ಎಂಚಿನ ಬಂತು ಬುಡ್ದು ಮಾರ ಇತ್ತ ಗ್ಯಾರೇಜ್ ಹಿಡಿದು ಬರ್ತೀನಿ ಮಾರ. ಹಲೋ, ಏ ಕಿರಣ್, ಓಲ್ಲಮ್ಮ ನಮ್ಮ ಎನ್ನ ಗಾಡಿ ಒಂಜಿ ಬಂದು ಬಿಡ್ದು ಮೇ ಸಾವು. ಇಜ್ಜಿ ಮೇ ತುಯ್ಯ ಸ್ಟಾರ್ಟ್ ಆಪುಜಿ, ಓಲ್ಲೈ ಅಂದ. ದಾದಾ, ಗಾಡಿ ಸ್ಟಾರ್ಟ್ ಆಪುಜಾ? ಕೀರು ಹೊರ ಪೋದು ಎದುರು ಪೋದು ಕೀ ಪಾಡ್ದು ಶಾರ್ಟ್ ಆನ್ ಯಾನ್ ಮುಲ್ತು ಪಿರಡ್ ತೋಪೆ. ದಾದಾ, ಮಣಿ ಪೂಜ್ಯ ಸ್ಟಾರ್ಟ್ ದೆತ್ತೊಂಜಿ. ಕೀವಾನ್ ಅಂತಾರ ದಾಲ ಮನಿ ತಂದಿಜ್ಜ ಸೆಲ್ಫ್ ಮಿನಿ ದಾಲ ಜಾಮ್ ಆತನ. ಎಂಜಿನ ಮೇ ಇತ್ತ ಗ್ಯಾರೇಜ್ ಹಿಡಿದು ಬರ್ತೀನಿ ಮೇ, 4000 ರೂಪಾಯಿ ಖರ್ಚಾನು ಮಾರೆ. ಇತ್ತೆ ಅವು ಸೈ ಅಡಿಯ, ಇತ್ತೆ ಪಿಟ್ಟರ್ ಕೊಂಚ ಕಾಲ್ ಮನ್ಪು, ಆ ಕಾಲ್ ಮಂತ್ ಲೆಪ್ಟಾವ್ ದಾದಂದ ಬತ್ತು ತೂವಾಡು. ನಂಬರ್ ಎಂಡ್ ಇಜ್ಜಿಯಾ? ನಂಬರ್. ನಮ್ಮ ಎಡ ಪಾತ್ಯಾರ ಒಂಚೂರು ಸಮಾಧಾನ ಪಾತ್ಯಾರು, ನನ್ನ ಹೊರನೆ ತಗಡ್ ಬೆಚ್ಚಲಕ ಪಾತ್ಯ ಆಯ್ತಾ, ಜನ ತುಂಬೆ ಸರಿ ಇಜ್ಜೆ. ಸಮಾಧಾನ ಎಂಜಿನ ಸಮಾಧಾನ? ಇತ್ತ ಗ್ಯಾರೇಜ್ ಹಿಡಿದು ಬರ್ತೀನಿ ಗೊತ್ತಂಡತ, ಎನ್ನ ಖರ್ಚು ಖರ್ಚು ಮಂತ್ರಿ ಖರ್ಚು ಖರ್ಚು ಮಂತಿಜ ಆಯ್ ತಗಡ್ ಬೆಚ್ಚ ಉಂಟು, ಜನ ಮೈ ತಗಡ್ ಬೆಚ್ಚ ಉಂಟು ಎಡ ಪಾತಿರ್ವೆ. ಹಲೋ ಅತನ, ಯಾನಿತ್ತ ಗ್ಯಾರೇಜ್ ಹಿಡಿದು ಬರ್ತೀನ, ಅವ ಗಾಡಿ ಕೂಡ ಅಂಚೆನೆ ಬಂದು ಬುಡ್ದು ಅಂದ. ಹೌದಾಡಣ್ಣ ಅಂಚ. ಅಚ್ಚೆ ಎಕ್ಕಡ ಫೋನ್ ಅಂಟು ತುಂಬ ಆಗ ನೆರ್ಪುಲಕ ಮಲ್ಲ ಮಲ್ಲ ಬಿಲ್ಡಪ್ ಕೊರಿಯಾಯಿ. ಅವು ಯಾನಂದತ್ತು ಮಾತೇರಲ್ಲ ಅಂಚೇನೆ. ಹೌದಾಡಣ್ಣ ಅಂಚ. ನಮ್ಮನ್ನು ಹೀಗೆ ಮಂಗ ಮಾಡಿ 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 ನಾವು ಈ ಸ್ಥಿತಿಗೆ ಬಂದಿದ್ದೇವೆ. ಕುಂಗಲ್ಲಿ ಮೈ ಮರೆಯೋನೆ ಮೂಡ.